ಮೊಗರ್ನಾಡು ಸಾವಿರ ಸೀಮೆದ ಅವೊಂಜಿ ಕ್ಷೇತ್ರ ಬರ್ಯಾತ್ ಕಾರಣಿಕದ ಮಣ್ಣೆ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ಕರಿಂಕ ವಿಶೇಷವಾಯಿನಂಚಿನ ಅಪ್ಪೆನ ಸಾನ್ನಿಧ್ಯ ಈ ಸಾನ್ನಿಧ್ಯಡೆ ಕನನೀರು ಪಾಡೊಂದು ಬತ್ತಿನಕ್ಲೇನಿ ತಿಳಿಕೆದ ಜೀವನ ಕೊಡ್ತಿನಾರಿ ಅಪ್ಪೆ ದುರ್ಗಾಪರಮೇಶ್ವರಿ ವಿಶೇಷವಾಯಿನ ಪರಕೆ ವಿಶೇಷವಾಯಿನ ಪೂಜೆ ನಂಬಿಕೆ ದೀದು ಈ ಮಣ್ಣಿಗೆ ಬದದ ರಡ್ಡು ಕೈ ಜೋಡಿದು ತರೆ ಬಗ್ಗಾದಿ ಬೆರಿ ಬಗ್ಗಾದಿ ಪ್ರಾರ್ಥನೆ ಮಲ್ತನಂದ ಅಪ್ಪೆ ಉಳಿವಲು ಪಣಪುನವು ಮುಲ್ಪದ ಊರುದ ಜನಕ್ಕಲು ಅತ್ತಂದೆ ಪರವೂರುದ ಜನಕ್ಕಲು ಪನ್ಪುನ ಪುಗರ್ತೆದ ಪಾತೆರ ಇಂಚಿತ್ತಿನ ಶ್ರೀ ದುರ್ಗಾಪರಮೇಶ್ವರಿ ಕ್ಷೇತ್ರ ಕರಿಂಕ ಈ ಮಣ್ಣದ ಕಾರಣಿಕದಾದ ಇತಿಹಾಸದಾದ ಆತಿನಂಚಿನ ವಿಚಾರಳುದಾದ ಪಣಪುನಂಚಿನೇ ಇನಿತ್ತ ತೌಳುವ ಮಾಣಿಕ್ಯದ ಎಗ್ಗೆಡಿ ನಿಖಲ ಕಣ್ಣೆದುರುಗುದಿ ಒಂದಲ್ಲ ಎಂಕುಲ್ನೊಟ್ಟಿಗೂ ಕ್ಷೇತ್ರದ ಬಗ್ಗೆ ಪಾತೆರೊಳ್ಳೆರು ಪೆರ್ಮೆದ ತುಳು ಚಲನಚಿತ್ರ ಅತ್ತಂದೆ ರಂಗಭೂಮಿ ನಟೆರು ಅವತ್ತನೇ ಧಾರ್ಮಿಕ ಕ್ಷೇತ್ರಡು ತನ್ನದೇ ಆಯನಂಚಿನ ಪುದರುಪುನಂಚಿನ ಶ್ರೀ ಚೇತನ್ ರೈ ಮಾಣಿ ಹಿರಿಯರೇ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಆತ್ಮೀಯವಾದ ಇದ್ಕೊಂಡೆ ಸೊಲ್ಮೆ ವಿಶೇಷವಾಯಿನಂಚಿನ ಕ್ಷೇತ್ರ ಶ್ರೀ ದುರ್ಗಾಪರಮೇಶ್ವರಿ ಕ್ಷೇತ್ರ ಕರಿಂಕ ಈ ಕರಿಂಕದ ಮನ್ನಡಿ ಒಂಜಾತ ಜನಕ್ಕಲ್ಲಿ ಬರ್ತದೆ ಕನನೀರು ಪಾಡೊಂದು ಬತ್ತೆರಂದಾಂಡ ಅಕ್ಕಲೆಗೆ ಸುಖತ್ತ ಜೀವನನ್ನು ಕೊರ್ಪುನಾರು ಅಪ್ಪೆ ದುರ್ಗಾಪರಮೇಶ್ವರಿ ಪಣಪನಂಚಿನ ಮಾಮಲ್ಲ ಪುದರಿ ಇತ್ತಿನಂಚಿನ ಕ್ಷೇತ್ರ ಒಂಜಿತ್ತಿನಂದಾಂಡ ಅವು ನಮ್ಮ ಕರಿಂಕದ ದುರ್ಗಾಪರಮೇಶ್ವರಿ ಅಮ್ಮನ ಕ್ಷೇತ್ರ ಖಂಡಿತ ಈ ಕ್ಷೇತ್ರದ ಬಗ್ಗೆ ಈ ಕ್ಷೇತ್ರನೇ ಈರು ತೂಯಿನಲ್ಲಿ ಪಡೆದು ಆತನ ಇರ್ನ ಹಿರಿಯಾಕ್ಲ ಪಾಡದು ಕೊಡ್ತಿನಂಚಿನ ಪಂದು ಕೊಡ್ತಿನಂಚಿನ ಕತೆದಾದ ಜನಕ್ಕಲೆಗೆ ಒಂಜಾತ್ ಐನು ತೆರಿಪವಡು ಒಂದಿರಡ ಭಿನ್ನ ಯಾನು ಸುರುಕದ ಚಾನಲ್ದ ಮಾತ ವೀಕ್ಷಕ ಬಂಧುಲೆಗೆ ಮೂಕಿದ ಸುಲ್ಮೇಲಿನ ಸಂದಾಯ ಮಲ್ತೋನ್ವೆ ಇನಿ ಶ್ರೀ ಕ್ಷೇತ್ರ ಕರಿಂಕ ದುರ್ಗಾಪರಮೇಶ್ವರಿನ ಮಟ್ಟೆಲ್ಡು ಎಂಕ್ಲು ಕುಲೊಂದ ಇಂದು ಮೊಗರ್ನಾಡು ಸೀಮೆದ ನಿಟಿಲೇಶ್ವರ ದೇವಿರು ಒಂಜಿ ಮೇಯ್ಟಾಂಡ ಬುಕ್ಕೊಂಜಿ ಮೇಯ್ಟ್ ಇಂದು ರಡ್ಡು ಗ್ರಾಮಗೂ ಸಂಬಂಧಪಟ್ಟನ ಒಂಜಿ ಅನಂತಾಡಿ ಬುಕ್ಕ ನೆಟ್ಲ ಮುಟ್ನೂರು ಅಂಚಿಗೆ ಪೆರಾಜೆ ಮಾಣಿ ಇಂಚ ಮುಜಿನಾಲು ಗ್ರಾಮಗಳಿಗೆ ಸಂಬಂಧಪಟ್ಟನಂಚಿನ ಒಂಜೇ ದೇವಿ ಶಕ್ತಿದ ದೇವಸ್ಥಾನ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ಕರಿಂಕ ಇಂಚಿಡು ಮೊಗರ್ನಾಡು ನಿಟಿಲಾಕ್ಷ ದೇವಿರ್ನ ಪೊರ್ಲಕಂಠದ ದೇವಸ್ಥಾನ ಇತ್ತಂದಾಂಡ ಈ ನೆಟ್ಲಮುಡ್ನೂರು ಗ್ರಾಮಡು ಚಿಂತಾಮಣಿ ಲಕ್ಷ್ಮೀನರಸಿಂಹ ದೇವಸ್ಥಾನ ಕಡೇಶ್ವಾಲ್ಯ ಆ ದೇವಿರ್ನ ಸನ್ನಿಧಿ ಉಂಡು ಮೂಲು ಈ ಸುತ್ತಮುತ್ತದ ಮಾತ ಊರುಗಳ ಪರಿಚಿತ ಇತ್ತನಂಚಿನ ದೇವಸ್ಥಾನ ಕರಿಂಕ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ಎನ್ನ ಹಿರಿಯಾಕಲ್ನ ಕಾಲುಡು ಬಂಡ ಎನ್ನ ಪೊಪ್ಪನ ಅಮ್ಮ ದೊಡ್ಡನ ಕಾಲುಡು ಎಂಕ್ಲು ಪೊಣ್ಣೆಮಾರು ಪನ್ಪುನ ಅಂದುವೆ ಕೈತಲ್ದ ಜಾಗಿಡ್ ಎಂಕ್ಲಿತ್ತ ಇಂದು ಪೂರ ಎಂಕ್ಲನ ಪೊಣ್ಣೆಮಾರಿಗೆ ಸಂಬಂಧಪಟ್ಟನಂಚಿನ ಆಸ್ತಿಲು ಅವು ಇದ್ದೇ ಕಾಲಾನುಕಾಲಗೂ ಡಿಕ್ಲರೇಷನ್ದ ಅಧಿನಿಯಮುಡು ಬೇತೆ ಪೋತುಂಡು ಅಂಡ್ಲ ಇನಿಕ್ಲ ಕರಿಂಕ ಶ್ರೀ ದುರ್ಗಾಪರಮೇಶ್ವರಿ ಅಪ್ಪಿನ ಜಾತ್ರೆದ ಸಮಯಡು ರಾತ್ರೆದ ಭೂತ ಬಲಿತ ಟೈಮುಡು ದೇವರು ದರ್ಶನಡು ಪುಷ್ಪ ಕನ್ನಡಿನ ದೇವರು ತುಂಬೊಂದು ಅಡೆಗೆ ಅವಳು ಬನ ಉಂಡು ಪೊನ್ನೆಮಾರು ಬನ ಅಡೆಗೆ ಪೋದು ಅವಳು ಮೂಜಿ ಸುತ್ತು ಬನಕು ತಂತ್ರದ ಪೆಟ್ಟಡು ತಂತ್ರದ ಸ್ಥಾನುಡು ತಂತ್ರಿಲ್ ಅವು ಮಾತ ಪಾಡುವೆರ ಅವು ಪೂರ ಪಾಡೊಂದು ಮೂಜಿ ಬಲಿಯಾದ ಕಟ್ಟೆಡು ಪೂಜೆ ಆದ ವಾಪಸ್ ಇಡೀ ದೇವಸ್ಥಾನಕ್ಕೆ ಬರ್ಪುಣಂಚಿನ ಪೂರ್ತುಡು ಐದು ಬುಕ್ಕ ವಸಂತ ಮಂಟಪಡು ಉಜ್ಜಾಲದ ಸೇವೆ ಆದ ಗರ್ಭಗುಡಿಗೆ ಪೊಗ್ಗುನಂಚಿನ ಕ್ರಮ ಅವಳು ಎಂಕ್ಲು ಎಲ್ಲಿ ಒಪ್ಪುನಾಗ ಪೊನ್ನೆಮಾರ್ದು ಎಂಗ್ಲಿನ ದೊಡ್ಡ ಇಪ್ಪುನಂಚಿನ ಕಾಲುಡು ಎನ್ನ ಅಕ್ಕ ಶಕಿಲಕ್ಕ ಅಕ್ಕಿಲ್ ಮಾತು ಎತ್ತೀರಿ ಆ ಪೊರ್ತುಡು ಎಂಕ್ಲೆಗೆ ಮಲ್ಲ ಕಟರ ಅವಳು ತೋಜೊಂದಿತ್ತಂಡು ಎಂಕ್ಲ ಐಟ್ ಆ ಕಟರದ ಮಲ್ಲ ಕೈ ದಪ್ಪದ ಐಕ್ ಹಾಕಿದ ಎಂಕ್ಲು ಗೊಬ್ಬೊಂದು ಮಾತೈತ ಬನತ ಉಲಾಯ್ಪೋದು ಈತೆ ಆ ಕಟರ ತೋಜ್ಜಿ ಬುಕ್ಕ ಒಂಜಿ ಸರ್ಪೆ ಈತು ದಪ್ಪದ ಸಾಧಾರಣ ಸರ್ಪೆ ಒಂಜಿ ಬೊಲ್ದು ಕಲರ್ ಬೊಲ್ದು ಕಂದು ಮಿಶ್ರಿತ ಮಂಜಲ್ ಇತ್ತನು ಚಟ್ಟೆ ಮುಸುಂಟು ಈ ನಿಕ್ಕಲೆ ಎಂಕ್ ನೆನೆಪುಂಡು ಏನೈಕೊರ ಒದ್ದುದೆ ಬೇರೆ ಬಂಡದು ಒದ್ದುದಿನಿ ನಾನು ಅವು ಐತ ಈ ಮೋನೆದ ಮೂಲು ಮಿತ್ತ ಸೈಡ್ ಬ್ರೌನ್ ಕಲರ್ದ ಕುಜಲ್ ಆ ಕುಜಲ್ದ ನಡುಟು ಮಣಿ
ಎಲ್ಯ ಮಣಿ ನಾಗಮಣಿ ಮಲ್ಲೊಂದು ಪೂಜಿ ಒಂಜಿ ಎಲ್ಯ ಮಣಿ ಆ ಮಣಿನ ನಮ್ಮ ಇಲ್ಲದ ಗುಯಲಿಗೆ ಬರ್ತದೆ ಸರ್ಪೆ ಜತದ ನೀರು ಪರೊಂದಿತ್ತಂದ್ರೆ ಆ ಮಣಿನ ಅವಲೇ ಇತ್ತನಂಚಿನ ಪೆಲಕಾಯ್ದ ಮರತ ತೀರ್ಥದಿ ಒಂದಿತ್ತನು ವಾಪಸ್ ಪೋನಾಗ ಆ ಮಣ್ಣಿನ ತುಚ್ಚೊಂದು ಪೋಂದಿತ್ತನು ಹೊರಯಾನು ಬೇರು ಪಂಡದೈಕ್ ಒದ್ದೊಂದಿತ್ತೆ ಒದ್ದನಾಗನೇ ಹೆಂಗೆ ಗೊತ್ತೊಂದು ಸರ್ಪೆ ಅಂದು ಅಪ್ಪಗನೇ ಅವು ಖಾಲಿ ಜಿಡೆದು ಇರ್ತದೆ ಅಗೇಲ ಜಿಡೆ ಬುಸ್ಸಂದು ಪಂತನಾತಿ ಯಾನ ಅರಬೈ ಬತ್ತೊಂದು ದೊಡ್ಡ ನಡೆ ಬತ್ತೆ ಬುಕ್ಕ ದೊಡ್ಡ ವಾಪಸ್ ಬತ್ತೀರಿ ಬನ್ನೇಟಲ್ಲ ವಂಚನೆ ಇತ್ತನು ಬಾಲೆ ಗೊತ್ತು ಜಂದೆ ಇಂಚ ಮಲ್ತಿ ಯಾನು ಕೃಷ್ಣ ಬನ್ನಿನ ತಾಯಿರೇನು ಲೆತ್ತೊಂದು ಬರ್ತದೆ ನಿಕ್ಕೆ ತಲಿಪು ಗೊರ್ಪೆ ಅಂದ ಪಂಡಿ ಬುಕ್ಕ ಅವು ಬನಕ್ಕೆ ಹೋಯ್ನಿ ಅಪ್ಪಾಗ ಶ್ರೀಕೃಷ್ಣ ಪಂಚಾಂಗ ಸೃಷ್ಟಿಕರ್ತೆ ಕೃಷ್ಣ ಬನ್ನಿನ ತಾಯಿರು ಮೂಲ ಪೂಜೆ ಮಲ್ತೊಂದಿತ್ತೇರು ಒಂದು ಈರ್ನ 8ನೇ ವರ್ಷದ ಯಾನು ಎಲ್ಲಿ ಉಪ್ಪನಾಗ ಯಾನೊಂಜಿ 2ನೇ 3ನೇ ಕ್ಲಾಸ್ ಹಿಡಿಪೆ ಎಡಮ ವರ್ಷದ ಉಲಾಯಡುಪ್ಪನಾಗ ಉಲಾಯಡುಪ್ಪನಾಗ ಇಂಚಿನೊಂಜಿ ಆಯ್ನಂಚಿನ ಘಟನೆ ಇನಿಕಲ ಆ ಘಟನೆ ಇರಾಗ ನೆನಪು ಖಂಡಿತ ಆ ಸತ್ಯದ ಜಾಗ ಇತ್ತು ನಡೆದಾರ ದುಂಬುದಕ್ಕಲೆ ಸತ್ಯ ಧರ್ಮಡು ಬಾರೊಂದಿತ್ತಿನ ಕಾಲ ದೊಡ್ಡ ಬತ್ತದೆಂಜ ಬಂಡೇರಿ ಕೃಷ್ಣ ಬಣ್ಣಿನ ತಾಯಿರಲ್ಲಿ ತಲಿಪು ಕೊರ್ಪೆ ಅಂತ ಬಂದಾಗ ಆ ಜಿಡೆಟಿತ್ತು ಒಂದು ಜಿಡೆದೆರ್ತದಿತ್ತು ನಂಚಿನ ನಾಗೆ ಜತಂದು ಪೋಪುಣಂದಾಣ ಸತ್ಯ ಧರ್ಮದ ಕಾಲ ಖಂಡಿತ ಅಂಡ ಐತೆ ಯಾನು ಪೊಣ್ಣೆ ಮಾರು ಮುಲ್ಪಾಡ್ದು 8 ಕಿಲೋಮೀಟರ್ ಏತು ದೂರ ಉಂಟು ದಾಲಜಿ ಒಂಜೂರ ಪರ್ಲಂಗ್ ಆತ ದೂರ ನಿಕ್ಕಲು ಅಡಿಗೆ ಹೋದು ಎಂಚಿನ ನಮ್ಮ ತಂತ್ರ ಸ್ಥಾನ ಇತ್ತಿನ ಕೈಬಟ್ಟಲ ಮತ್ತೊಂದು ಬೋದು ಅಲ್ಪ ಪೂಜೆ ಮಲ್ಪಣಂಜಿನ ಇನಿಕಲ ಆವೊಂದುಂಡು ಅಂಡ ಅಲ್ಪದ ಕಟರ ಇನಿ ಮಾಯ ಆದ್ರೆ ಅತನ ಇಜ್ಜಿ ಗೊತ್ತುಜ್ಜಿ ಅಂಡ ಇತ್ತೆ ಇರು ಅಲ್ಪಡ್ದ ಬಕ್ಕದ ಕತೆ ಎಂಜ ಅಂದ್ಕೊಂಡ ಸರ್ಪೆ ಜತದ ಪೋಂದಿತ್ತನು ಒಂತೆ ಸಮಯ ಹಿಡಿದು ಬುಕ್ಕ ಎಂಕಲ್ನ ಬೇಲೆದ ಇವ್ರಿ ಒಗ್ಗಪ್ಪ ಪೂಜಾರಿ ಪನ್ಪುಣೆ ದಪ್ಪುನ ಪೊರ್ತುಡು ಆ ಕಟರದ ಕೈನ ಪತ್ತದು ಒಯ್ತಿ ಆಯೆ ಲಾಸ್ಟ್ ಮುಟ್ಟಲ ಆಗಿ ತರೆ ಜಂದೆ ಇಂಚಿನ ಪಾತಿರುಂತೆ ಯಾನು ವೆಂಕಟರಮಣ ಮಣ್ಣನ್ನು ಒಯ್ತೆ ಇಂಚ ಅಂತ ಪನ್ನೊಂದಿತ್ತೆ ಆಡ ದೊಡ್ಡಾಗಿ ನೀರು ಮತ ಕೊರ್ದಿತ್ತೀರ ಆಡ ಆಯ್ತ ಬರ ಕಮ್ಮಿ ಆಡತ್ತಂದೆ ಹೆಣ್ಣು ಮುಟ್ಟಲ್ಲ ಆಗ ಪಾಪ ನುಜ್ಜಾಣ ಬರೀ ಎಡ್ಡೆಂದನೆ ಯಾಯೇ ದೆಪ್ಪೊಡೊಂದು ಒಯ್ತದನೆ ಅತ್ತ ಎಂಕಲು ಜೋಕಲು ಗೊಬ್ಬೊಂದಿತ್ತ ಅಕ್ಕಲು ಎಂಕಲು ಪತ್ತೆ ಅಂದ ಆಯಿಲ್ಲ ಒಂಜಿ ಹೋಯ್ತದೆ ಆಯ್ತೆ ಅಪ್ಪಗನೆ ದಾರಿತ ಒಂದು ಮಾತ ಬತ್ತೆ ಅಪ್ಪಗ ಐಡ್ದು ಬೊಕ್ಕ ಈ ದೇವಸ್ಥಾನ ಅಪ್ಪಗ ಸುರೂಕು ಎಂಗ್ಲ ದೊಡ್ಡ ಬನ್ನೊಂದಿತ್ತೇರಿ ಒಂದು ಮುಲಿತ ಮಾಡದೈತನ ಅದು ಕರಿಂಕ ಪಣಪನೊಂಜಿ ಪುದಾರ್ ತುಳುತ್ತಕ್ಲೆ ಕರೆಂಕಿಯಿಂದ ಪಂಡಂದಾಂಡ ದುಂಬುದಕ್ಕಲು ಬೇತೆ ಮೇರೆ ಬೇತೆ ಜಾಗ ಇತ್ತನಂದಾಂಡ ಕೂಡರೆ ಒಂಜಿ ಕರೆಂಕಿ ದೈವ ನುಡಿಲ ಉಂಡವು ಕರೆಂಕಿಯಿಂದ ಬಂಡ ನಮ್ಮ ತುಳುವ ಭಾಷೆ ಎಂಚಿನ ಕೇಳ ಕಿದೆ ಎಂದು ಪಣಪನಂಜಿನ ಅರ್ಥ ಬಂಡ ಬಾರಿ ಮಲ್ಲ ಎಡ್ಡೆ ಪವಿತ್ರ ಕಿದೆ ಎಂದು ಪಂಡದ ನಮಕ್ಕೆ ಎಲ್ಲೇ ಪವಿತ್ರದ ಜಾಗ 33 ಕೋಟಿ ದೇವರೂಪನಂಚಿನ ನಾಲ್ಕಾರ ಪಶುವಂತನ ಜಾಗೆ ಎಂದು ಪಂಡದನ ಪರಮ ಪವಿತ್ರವಾಯನಂಚಿನ ಜಾಗೆ ಕರೆಂಕಿಯಿಂದ ಪಂಡದನ ಒಂಜಾರ್ಥ ಅವ್ವಾಡಂದಾಂಡ ಮಾತೆರ್ಲ ಸೇರುಣ ಅಂದ ಅರ್ಥ ಮಾತ ಬಗೆದ ಇತ್ತೆ ಕೂಡುಣ ಇತ್ತೆ ಅಲ್ಪ ಬೇತೆ ಬಣ್ಣದ ಎರು ಪೆತ್ತ ಹೂ ಇತ್ತಂದಾಣಲ್ಲ ಒಂಜೇ ಜಾಗಡೆ ಸೇರು ಕರಿಂಕ ಅಂದ ಪಣಪನಂಜಿನ ಪುದರ್ ಬರೆಯರೆ ಕಾರಣದಾದ ಮೂಲು ಎಂಕ್ಲೆಗೆ ಗೊತ್ತಿತ್ತಲೇಗ ಎಂಕ್ಲೆಗೆ ಬಂಡ ಮೂಲು ಶಾಂತಪ್ಪ ನಾಯಕ ಮಾಸ್ಟರ್ ಅಂದಿತ್ತೇರು ಆರು ಕರಿಂಕ ಕ್ಷೇತ್ರ ಮಹಾತ್ಮೆ ಒಂಜಿ ಯಕ್ಷಗಾನ ಪ್ರಸಂಗ ಬರೆದಿತ್ತೇರು ಯಾನು ಎಲ್ಲಿಯಪ್ಪನಾಗ ಮೂಲು ಯಕ್ಷಗಾನ ಸಂಘಲ ಉಂಡು ಎಂಕ್ಲೆ ಸ್ಟಾರ್ಟ್ ಮಾಡ್ದಿನ ಆರು ಐಟ್ ಬರೆದಿತ್ತೀರಿ ವಿಡಂಬನೆ ಕೊರ್ದಿತ್ತೀರಿ 2 ಕರಿಗಳು ಜಗಳವಾಡಿದ ಸ್ಥಳ ಕರಿಗಳು ಅಂಕ ಕಾದಾಡಿದ ಜಾಗ ಕರಿಂಕ ಅಂತ ಪಂಡ ಮೂಲು ಸುತ್ತಮುತ್ತ ಏಮಾಜೆ ಪನ್ಪುನಂಚಿನ ಬಾರಿ ಮಲ್ಲ ಬೆಟ್ಟ ಸುತ್ತಮುತ್ತ ಕೃಷಿ ಪ್ರದೇಶ ಇಂಚಿಡ್ದು ಸುಳ್ಳಮಲೆ ಬಲ್ಲಮಲೆ ಉಳ್ಳಾಳ್ತಿನ ಜಾಗೆ ಸುಳ್ಳಮಲೆ ಬಲ್ಲಮಲೆ ನಮ್ಮ ಅನಂತಾಡಿ ಗ್ರಾಮೋಡೆ ಪುಣಿ ಅಂದು ಸುಳ್ಳಮಲೆ ಇರೆಗೆ ಮುಲ್ಪಾಡ್ದು ಕಲ್ಲಡ್ಕ ಕ್ರಾಸ್ ಆಪುನ ವೀರಕಂಬ ರೋಡುಗು ಸುಳ್ಳಮಲೆ ಬಲ್ಲಮಲೆ ತನ್ನ ನಡುಟೆ ಮಾರ್ಗೋಡೆ ಬೋಡಿ ಇದೆ ವೀರಕಂಬ ನಮ್ಮ ಚಿತ್ತರಿಗೆ ಅದು ದುಂಬುದ ಒಂಜಿ ಚಿತ್ತರಿಗೆ ಬಣ್ಣಂದಾಂಡ ಉಳ್ಳಾಳ್ತಿನ ಚಿತ್ತಣ್ಣ ಬಳ್ಳಾಲಿ ಇತ್ತನಂಚಿನ ಜಾಗೆ ಉಳ್ಳಾಳ್ತಿ ಉಜ್ಜಾಲ್ಡು ಬತ್ತದ ಕುಲ್ಲನಂಚಿನ ಜಾಗೆ ಚಿತ್ತರಿಗೆ ಅವಳು ಇನಿಕ್ಲ ಚಿತ್ತರಿಗೆಡು ಇನಿಕ್ಲ ಚಂದನದ ಮೊಗಕ್ಕೆ ಪೂಜೆ ಆಪುನ ಜಾಗೆ ಅವೇ ಜನಕಲೆ ಚಿತ್ತರಿಗೆ ಅಂದ ಪಂಡನಾಗ ಉಳ್ಳಾಳ್ತಿ ಅಂತ ಪನ್ಪನ ನಮ್ಮ ಕಡೆ ಸುಳ್ಳಮಲೆ ಅಂತ ಬಲ್ಲಮಲೆ ಅಂತ ಬಂದಾಗ ಒಂಜಿ ದುಂಬುದ ಕತೆ ಒಂಜುಂಡು ಸುಳ್ಳಮಲೆ ಬಲ್ಲಮಲೆ ಒಂಜಿ ಸುಮಾರು ಗುರುಗುಂಜಿದ ಬರೆ ಮಾರ್ನಾಗ ಅಂಜಾದು ಈ ಕರಿಂಕ ಪಣಪನಂಜಿನ ದೇವಸ್ಥಾನದ ಪುದರಿಂಚ ಅಂದಿತ್ತನ ದಂಡ ಅವು ಇತಿಹಾಸದ ಕಾಲನೆ
ಎಂಚ ನಡತೆ ಬರ್ತದೆ ಕರಿ ಅಂಕ ಮಾಡಿದ ಸ್ಥಳ ಕರಿಂಕ ಪನ್ಪುನಂಚಿನ ಆರು ವಿಡಂಬನೆ ಕೊರ್ದಿತ್ತೇರು ಅವು ಏತ್ ಸರಿ ಏತ್ ಸತ್ಯ ಹೆಂಗ್ಲೇ ಗೊತ್ತುಜ್ಜಿ ಅಣ್ಣ ಹೆಂಗ್ಲ ಇನ್ನು ನಮ್ಮೊಂದು ಬೈದ ಹಿರಿಯಾಕಲ್ನ ಒಂಜಿ ಒವ್ವೇ ರೀತಿದ ಹಿರಿಯಾಕಲ್ನ ಪಾತ್ರ ಐತೆ ಅವೇ ನಾಣ್ಣುಡಿ ಆದೀತೆ ಬರೋದಿಲ್ಲ ಇನ್ನು ಅಂಚೆ ಅದು ನಮ್ಮ ಇನ್ನು ಪ್ರತಿಪಾದನೆ ಇಜ್ಜಿ ಇನ್ನು ನಮ್ಮ ನಂಬೋಡೆ ಹಾಕೊಂಡು ಬುಕ್ಕ ಎಂಕ್ಲೆಗೆ ಐದು ಬುಕ್ಕ ಮಣ್ಣದ ಒಂದು ಓಡುದ ದೇವಸ್ಥಾನ ಮಲ್ತೇರು ಮುಳಿತ ಐದು ಬುಕ್ಕ ಓಡುದ ದೇವಸ್ಥಾನ ಮಲ್ತೇರು ಅವು ಎಂಗ್ಲನ ದೊಡ್ಡಪ್ಪ ಐನಂಚಿನ ನೆಲ್ತೋಟು ರಾಮಕೃಷ್ಣ ರೈಕಲ್ ಬೆಳ್ಳಿಪಾಡಿ ನೆಲ್ತೋಟು ರಾಮಕೃಷ್ಣ ರೈಕಲ್ ಬುಕ್ಕ ಮುಲ್ಪದ ಈ ನೆಟ್ಲಮುಡ್ ಆರು ಅನಂತಾಡಿದ ಪಟ್ಲೇರ್ನಾಂಡ ಮುಲ್ಪದ ನೆಟ್ಲಮುಡ್ನೂರು ನೆಟ್ಲಮುಡ್ನೂರು ಗ್ರಾಮ ಉಡುಪುನ ದೇವಸ್ಥಾನ ಈ ಅನಂತಾಡಿ ನೆಟ್ಲಮುಡ್ನೂರು ಗಡಿ ಪ್ರದೇಶ ಅಂದು ಅಂಚೆ 2 ಗ್ರಾಮಗೂ ಒಂದೊಂದು ಉಪನಂಚಿನ ದೇವಸ್ಥಾನ ಒರಿದೇವಿ ಮೂಲು ಉರ್ದಿಲ ಗುತ್ತು ಇಂದುಹಾಸ ರೈಕಲ್ ಅಂದಿತ್ತೇರು ಆರ್ಲ ದೇವೈಕ್ಯಾರಿ ಅಂಚ 2 ಜನ ಪಟ್ಲೇರ್ನಾಕಿಲ್ಲ ಅಪಗ ಕಾರ್ಬಾರ್ಡ್ ಈ ದೇವಸ್ಥಾನ ಉದ್ದಾರಾಂಡ್ ರಾಮಕೃಷ್ಣ ರೈ ಬುಕ್ಕ ಇಂದುಹಾಸ ರೈಕಲ್ನ ಅವಿಡ್ದು ಬುಕ್ಕ ಅಕ್ಕಲ್ನ ಕಾಲಾನಂತರವಾದ ಎನ್ನ ಪೊಪ್ಪ ಬೇ ಸಂಕಪ್ ರೈಕಲು ಬುಕ್ಕ ಆರ್ನ ಮಗೆ ಎನ್ನ ದೊಡ್ಡಪ್ಪನ ಮಗೆ ನೆಲ್ತೊಟ್ಟು ನರೇಂದ್ರ ರೈಕಲ್ ಆಕಲು ಬುಕ್ಕ ಇತ್ತೆ ತೀರ್ಪೋಯಿರು ಲಿಂಗಪ್ಪ ಶೆಟ್ಟಿ ಬಾರಿಕೆ ಅಂದು ಐದು ಬುಕ್ಕ ಭೀಮ್ ಭಟ್ರು ಉರ್ದಿಲ ಗುತ್ತು ಇಂದುಹಾಸ ರೈಕಲ್ನ ಮಗೆ ಆರು ಅಮೇರಿಕಡು ಉಳ್ಳಿರು ಆರು ರಾಮ್ ಪ್ರಸಾದ್ ರೈ ಇಂದು ಆರ್ನ ಬುಕ್ಕ ಆರ್ನ ಮೆಗ್ದಿನಕಲ್ನ ಮಾತ ಮುತ್ತು ಅರ್ಜಿಡ್ ಇಂದು ಮಾತ ಊರ್ದಕಲ್ನ ಸಹಕಾರಡ್ ಬಾರಿ ಪುರ್ಲದ ದೇವಸ್ಥಾನ ಒಂಜಿ 2 ಕೋಟಿ ರೂಪಾಯಿ ವೆಚ್ಚದ ದೇವಸ್ಥಾನ ಮೂಲು ಲಕ್ಕದುಂತಿರ ಕಾರಣ ಭಾರಿ ವಿಶೇಷದ ದಾದ ಪಂಡ ಒಂಜಿ ರೂಪಾಯಿ ಬೊಂಬಾಯ್ದ ದುಡ್ಡು ಇಜ್ಜಿನೆಟ್ಟು ಮಾತಾ ಊರುಡ್ಲ ದೈವ ದೇವಸ್ಥಾನ ಉಡ್ಲ ಬೊಂಬಾಯ್ದ ಕಾಸು ಈ ದೇವಸ್ಥಾನಗೂ ಒಂಜಿ ರೂಪಾಯಿ ಬೊಂಬಾಯ್ದ ಕಾಸು ಬುರ್ದುಜಿ ಊರ್ದಕಲ್ನ ತನು ಮನ ಧನದ ಸಹಕಾರಡು ಪರಿಶ್ರಮಡು ಎಂಕಲ್ನ ಹಿರಿಯಕಲ್ನ ಪರಿಶ್ರಮಡು ಸುತ್ತಮುತ್ತಲದ ಮಾತ ಗ್ರಾಮದಕಲ್ನ ಭಕ್ತಿದ ದೇಣಿಗೆಡು ಈ 2 ಕೋಟಿ ರೂಪಾಯಿ ವೆಚ್ಚದ ದೇವಸ್ಥಾನ ಲಕ್ಕದುಂತುಂಡು ಇನಿಕಲ ನೆಟ್ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ ನರೇಂದ್ರ ರೈಕಲ್ ಉಲ್ಲೇರು ಅವಿಡ್ದು ಬುಕ್ಕ ಸಮಿತಿದ ಸದಸ್ಯರಾದ ಕಿರಣ್ ಹೆಗಡೇರು ಉಲ್ಲೇರು ಉರ್ದಿಲ ಗುತ್ತು ಅನಸೂಯ ಶೆಟ್ರು ಉಲ್ಲೇರು ಲಕ್ಷ್ಮೀ ಹೆಗಡೆ ಉಲ್ಲೇರು ಎನ್ನ ಮಿಸ್ಸೆಸ್ ರಶ್ಮಿ ಚೇತನ್ ರೈ ಬುಕ್ಕ ಸೇಸಪ್ಪ ಗೌಡ KT ಸುವರ್ಣ ಧಾರ್ಮಿಕ ದತ್ತಿ ಇಲಾಖೆ ದಂದು ಆದಿತ್ಯರು ಆರ್ನ ಎದುರೇ ಇಲ್ಲಿ ಆರು ಬುಕ್ಕ ಅಂಚ ಒಂಜಾತು ಜನಟ ಸಹಕಾರಡು ಭಾರಿ ಜನ ಭಕ್ತಿಡು ಬರೋಂದುಲ್ಲೇರು ಎಂಗ್ಲೆಗೊಂಜಿ ಪ್ಲಸ್ ಪಾಯಿಂಟ್ ಬಂಡ ಮುಲ್ಪದ ಭಟ್ರು ರಾಮಚಂದ್ರ ಭಟ್ ಆರು ದುಂಬು ಬಣ್ಣೇರು ಕೃಷ್ಣ ಪಂಚಾಂಗ ಬರೆಯೊಂದಿತ್ತನ ಕೃಷ್ಣ ಭಟ್ರು ಸುರು ಯಾನು ತೂನಾಗೈತನಿ ಆರೇರ್ದು ದುಂಬು ಆರ್ನ ಅಮ್ಮೆರಿತೀರಿ ಗಡ್ಡದ ಭಟ್ರಿಂದ ಪನ್ನೊಂದಿತ್ತನೆಗೆ ಆರ್ನ ಗಡ್ಡ ಅವಳು ಕಟ್ಟಗೆ ಈ ಬ್ರಹ್ಮರಕ್ಕ ಸೇರಿ ಮಾತ ತಿಕ್ಕನ ಅವಳು ಕಟಬಾಡು ಅಂತೀರಿಗೆ ದುಂಬುದ ಎಂಗ್ಲೆಗೆ ದೊಡ್ಡ ಪನ್ನೊಂದಿತ್ತನ ಕತೆ ಐದು ಬುಕ್ಕ ಕೃಷ್ಣ ಭಟ್ರು ಇರ್ದು ಬುಕ್ಕ ಕೃಷ್ಣ ಭಟ್ರನ ಮರ್ಮೈ ಎಡೆ ಬತ್ತೀರು ಆರ್ನ ಕಾಲಾನಂತರ ಮೇರ್ ಬತ್ತೀರು ಐದು ಬುಕ್ಕ ಸುಬ್ರಾಯ ಭಟ್ರಂದು ಬತ್ತಿತ್ತೇರು ಆರಿಗೆ ಆಯ್ಜು ಬಂದು ದಾರು ಪೋಯಿರು ಐದು ಬುಕ್ಕ ಇತ್ತೆ ರಾಮಚಂದ್ರ ಭಟ್ರನ್ ಬಂದು ಶಿರ್ಸಿದಾರು ಭಾರಿ ಮೇರ್ ಬತ್ತಿ ಬುಕ್ಕ ದೇವಸ್ಥಾನ ಭಾರಿ ಇಂಪ್ರೂವ್ಮೆಂಟ್ ಆಪುಣೊಂದು ಪನ್ಯಾರ ಆಂಡೊಂದು ಪನ್ಯಾರ ಮಸ್ತ್ ಖುಷಿ ಒಂದುಂಡು ಭಕ್ತಿಯರ ನಕಲು ಜಾಸ್ತಿ ಬರೆಯರ ಶುರು ಮಲ್ತೇರು ಅವು ದಾದನ ಆರ್ನ ಪ್ರಾರ್ಥನೆದ ಫಲನ ಅತ್ ಅವತ್ತಂದೆ ಕೆಲವು ಸಂಧಿ ಶಾಂತಿ ಹೋಮುಲ ಆಯರ ಶುರುವಾಯ ದುರ್ಗಾ ಪೂಜೆಲು ಆಯರ ಶುರುವಾಯ ಸತ್ಯನಾರಾಯಣ ಪೂಜೆಲು ಆಯರ ಶುರುವಾಯ ವರಮಹಾಲಕ್ಷ್ಮಿ ಪೂಜೆ ದುಂಬಿ ನಡತೊಂದಿತ್ತು ಒಂಜಿ ಅವಾತ್ ಗೌಜಿಡ್ ಆಯರ ಶುರುವಾಂಡು ಅಂಚಾದ ಬಾರಿ ಪೊರ್ಲುಡು ಭಕ್ತ ಜನ ಸಂಧ್ಯೆ ಇತ್ತೆ ಮಸ್ತ್ ಜನ ಸೇರೊಂದುಲ್ಲೇರು ಮುಲ್ಪದ ವಿಶೇಷ ಎಂಚಿನ ಪಂಡ ಎಂಕ್ಲೆಗ್ ಅಷ್ಟಮಂಗಲ ಪ್ರಶ್ನೆಡು ತೆರಿನಂಚಿನ ವಿಷಯ ಉದ್ಭವ ಲಿಂಗ ದೇವಿನ ಅಂದ್ ಉದ್ಭವ ಲಿಂಗಡು ದುರ್ಗಾ ಪರಮೇಶ್ವರಿ ದೇವಿ ಪ್ರತಿಷ್ಠೆ ಅದು ಆಚಾರ್ಯ ಶಂಕರರು ಮೂಲೆ ಪೋಯಿನಾರು ಮೂಲು ಉಂತುದು ದೇವಿಗೆ ಪೂಜೆ ಮಲ್ತದು ಆರು ಪೋಯಿರು ಪನ್ಪುನೊಂಜಿ
ಎಂಕ್ಲೆಗ್ ಅಷ್ಟಮಂಗಲ ಪ್ರಶ್ನೆ ಹಿಡಿದು ತೆರಿನ ವಿಷಯ ಶಂಕರಾಚಾರ್ಯರೇ ಪೂಜೆ ಮಲ್ದಿನಂಚಿನ ಜಾಗೆ ಅಂದ್ ದೇವಿಗೆ ಪೂಜೆ ಮಲ್ದಿನಂಚಿನ ಜಾಗೆ ಅಂದ್ ಕರಿಂಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಇಂದು ನಿಖಲೆಗ್ ಅಷ್ಟಮಂಗಲ ಶಂಕರನ ಭಕ್ತಿಗೆ ಒಲಿನಂಚಿನ ದೇವಿ ಐದು ಬುಕ್ಕ ಪ್ರತಿ ಶಂಕರ ಜಯಂತಿ ದಾನಿ ಶಂಕರಾಚಾರ್ಯರನ ಭಾವಚಿತ್ರನು ದೇವಸ್ಥಾನದ ಉಲಾಯ್ದ ಅಂಗ ನೋಡಿ ದೀದ್ ಅವ್ಳು ದೀತಳು ಐಕ್ ಪ್ರತಿ ಶಂಕರ ಜಯಂತಿ ದಾನಿ ಪೂಜೆ ಮಲ್ಪೋಡು ಪಣದ ಅಷ್ಟಮಂಗಲ ಪ್ರಶ್ನೆ ಹಿಡಿದು ತೋಜಿದ್ಲೆ ಕೊನೆ ಇತ್ತೆ ವರ್ಷ ಅವೇ ರೀತಿ ನಡುತ್ತೊಂದು ಬರೋದುಂಡು ಬುಕ್ಕೊಂಜಿ ಮೇಯ್ನ್ ಮುಲ್ಪದ ವಿಷಯ ಎಂಚಿನ ಪಂಡ ಕಟೀಲು ದುರ್ಗಾ ಪರಮೇಶ್ವರಿ ಬುಕ್ಕ ಕರಿಂಕ ದುರ್ಗಾ ಪರಮೇಶ್ವರಿ ಅಕ್ಕ ಮೆಗ್ದಿಯಿಂದ ಪನ್ಪುನಂಚಿನ ಒಂಜಿ ಪಾತಿರ ಅವು ಏತ್ ಸತ್ಯನ ಉಲ್ಲೇಖ ಆತೆ ಅವು ಎಂಕ್ಲೆ ಗೊತ್ತುಜ್ಜಿ ಆಂಡ ಒಂಜಿ ವಿಷಯ ಅಂತೂ ಸತ್ಯ ಕರಿಂಕ ದುರ್ಗಾ ಪರಮೇಶ್ವರಿ ದೇವಿಗೆ ಪಂಡನಂಚಿನ ಪರಕೆ ನಿಖಲು ಕರಿಂಕ ಅನಂತಾಡಿ ನೆಟ್ಲೆ 300 ಗ್ರಾಮರ್ದು ಬತ್ತಿನಿ ಎಂಗ್ಲಿಗೆ ಪರಕೆ ಕೊರಿಯರು ಒಂದು ಕಟೀಲಿಗೆ ಪೋದು ಪಂಡರ್ದಾಂಡ ಅಸ್ರಾಣ್ಣೇರು ಪನ್ಪೇರು ಕರಿಂಕಡಾಂಡ ಮೂಲ ದಾಯ ಕೊರ್ಪಾರೆ ಅವಲೆ ಉಲ್ಲಲತ ದೇವಿ ನಿಖಲು ಅವಲೆ ಒಪ್ಪಿಪುಲೆ ಐನ ಅರ್ಥ ಕರಿಂಕಗೆ ಪಣ್ಣ ಪರಕೇನೆ ಕಟೀಲಿಗೆ ಕಂತು ಕೊರಡೊಂದು ಇಜ್ಜಿ ಕರಿಂಕಡೇ ಕೊಣೋದು ಕೊರುಳಿ ಕಟೀಲಿಡು ಪಣ್ಣ ಪರಕೆ ಕರಿಂಕೊಡು ಕೊರುಳಿ ಅವು ದೇವಿಗೆ ಸಂದುಂಡು ಆಂಡ ಮುಲ್ಪದ ಪರಕೆ ಕಟೀಲಿಗೆ ಪೋದು ಪಾಡ್ನಂದಾಂಡ ಅವು ಮುಲ್ಪದ ದೇವಿಗೆ ಸಂದುಜಿ ಕುಡರ ಬಾಕಿ ಉಣ್ಣೋದೇ ಅರ್ಥ ಒಂಜಿ ಯಾನೊಂಜಿ ಎಲ್ಲಿಯ ಉದಾಹರಣೆ ಕೊರ್ಪೆ ದೇವರೇ ಇಂಚಿಪ ಒಂಜಿ 2 ತಿಂಗಳಿಗೆ ದುಂಬು ಇಂಚಿಪಾಗ ಯಾನು ಈ ಕೆಲವು ಬ್ರಹ್ಮಾರ್ಪಣ ಬುಡ್ನಾಗ ಈ ಕೆಲವು ಜನ ಚಿಲ್ಲರೆ ಪತ್ತೊಂದು ಪೂಜೆರು ಅಂಚ ಚಿಲ್ಲರೆ ಯಾನು ಕೌಂಟ್ರದ್ದು ದೆತ್ತದ ಆಕ್ಲಿಗೆ ₹1 ಕೊರೊಂದಿತ್ತೆ ಆಕ್ಲಿ ಬ್ರಹ್ಮಾರ್ಪಣ ಬಿಡೊಂದಿತ್ತೇರು ಪೋಂದಿತ್ತೇರು ಇಂಚಿಪ ಎನ್ನ ಅಕ್ಕ ಪಂಡ ಎನ್ನ ಮಿಸ್ಸಸ್ನ ಅಕ್ಕ ಎಂಕ ಅಕ್ಕ ಅಜ್ಜಿ ಎಂಕ್ಲ ಅಕ್ಕಂದೆ ಪನ್ಪುನಿ ಆರು ಬಾಂಬೆಡು ಕೆನ್ನಾಗ ದೇವಿನ ಅಂದು ಉಂಡತ್ತ ಕೋಪ ದಾದ ಅಜ್ಜಿ ಹೆಂಗೆ ಫೋನ್ ಮಾಡ್ತೀರಿ ಚೇತು ದೇವಿನ ದಾದನ ಕೋಪ ಉಂಡಿಗೆ ದಾದ ತಾಲ ಇಜ್ಜತ ಸಾಧ್ಯನೇ ಇಜ್ಜತ ಯಾನ ಇದು ಸೇವೆ ಮಲ್ಪೆ ಅಂದೆ ದಾದ ಇಜ್ಜಿ ಈ ದೇವಿನ ದುಡ್ಡು ತೆತ್ತದಾಗೆ ಒಂದು ಪಂಡಿಯರಿಗೆ ಇವರು ಬಾಂಬೆಡು ಆರ್ನ ಫ್ರೆಂಡ್ ಅವ್ರಿಗೆ ಜೋಯಿಸಿ ಆರು ಪಂಡಿಯರಿಗೆ ಇಜ್ಜಿ ದೇವಿನ ದುಡ್ಡು ತೆತ್ತು ಹೆಂಗೆ ಶಾಕ್ ಆಂಡು ದೇವಿನ ದುಡ್ಡು ಸಾಧ್ಯನೇ ಇಜ್ಜತ್ತ ಬುಕ್ಕ ಹೆಂಗೆ ರಪ್ಪ ಮಧ್ಯಾಹ್ನ ಅಜ್ಜಿ ಪೋದು ಜೆತ್ತನವ್ಲು ಹೆಂಗೆ ಅವೇ ಮಂಡ್ಯಾಡಿತಾನೆ ತುರುವಾಂಡು ₹1 ಏನು ಕೌಂಟ್ರ್ ಎತ್ತು ಕೊಡ್ತೇತ ಇಜ್ಜಿ ಇಜ್ಜಿ ₹1 ಇರಾಗ ತಾನು ₹1 ಕೊರ್ಪೆ ಈರು ಬ್ರಹ್ಮಾರ್ಪಣ ಬಿಡ್ಪಾರ ಪೋಪಾರ ಕೊರಿಯರ್ ಎಂಕ್ಲನೇ ಪೂಜಿ ಯಾನು ಒಂದು ನೆನಪ ಇನ್ನೇ ಯಾನಾರೇ ಫೋನ್ ಮಲ್ತೆ ಇಂಚೆ ಯಾನು ಬ್ರಹ್ಮಾರ್ಪಣ ಬಿಟ್ನಾಗ ಕೌಂಟ್ರ್ ಜೆತ್ತದ ಕೊರ್ನ ಕಾಸು ಉಪ್ಪುನು ಐನೊಂಜಿ ಕೇಳ್ನೆ ಅಂದ ಅವು ಎಂಡಿರಿಗೆ ಒಲ್ಪನ ಬೊಂಬಾಯಿದ ಜ್ಯೋತಿಷ್ಯರಿ ಒಲ್ಪದನ ಅನಂತ ನೆಟ್ಲ 300 ಗ್ರಾಮದ ಕರಿಂಕ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಕೌಂಟ್ರ್ ಹಿಡಿದು ₹1 ಇದೆ ಅವಾಗ ಎತ್ತಣದಿತ್ತ ಸಂಬಂಧ ಎತ್ತಣ ವಯ್ಯ ಅಂತ ಯಾನ್ ಎಂಚಿನ ಮಲ್ತೆ ಐಕ್ ದಾದ ಮಲ್ಪೋಡು ಐಕ್ ಆರು ಪಂಡಿಯರಿಗೆ ಒಂಜಿ ಪುಂಡಿ ಪಣವನು ಇಲ್ಲಲ್ಲ ಹಿಡಿದು ಪುಂಡಿ ಪಣವು ದೇತೊಂದು ತರೆಕ್ ಮೂಜಿ ಸುತ್ತು ಮಲ್ತದು ದೇವಸ್ಥಾನಗೂ ಸುತ್ತು ಬರ್ತದೆ ಬಟ್ರೇಡ ಪಂಡದು ಪ್ರಾರ್ಥನೆ ಮಲ್ತದು ಪುಂಡಿ ಪಣವು ಪಾಡೋಡು ದೇವಿಗೆ ಶಾಂತಿ ಆಂಡ ತೂಪೆ ಅಂದವನ ಶಾಂತಿ ಒಂದು ಈರ್ನೊಂಜಿ ಬಾಯಿ ದಡ್ಡಾಗಿ ಯಾಲಿ ಕರಿಂಕ ದುರ್ಗಾ ಪರಮೇಶ್ವರಿ ಅಮ್ಮನಂಚಿನ ಜಾಗಿಡಿ ಈರು ಒಂಜಿ ಆತಿನ ಕತೆ ಬಂಡಾರ ಒಂದು ಹೆಚ್ಚಿನ ಕ್ಷೇತ್ರ ಆವೊಂದುಂಡು ಖಂಡಿತ ಯಾನು ಕತೆ ಆತ ನಂದು ಗೊತ್ತಿತ್ತು ಅಂಚತ್ ದೇವ್ರೆ ಎತ್ತು ಕೊರ್ಪಣ ಕತೆ ಮಾತ ತಿಕ್ಕಟ್ ಆವೊಂದುಂಡು ನಾನು ಐತೆ ರಿಯಾಕ್ಟ್ ಅಲ್ಲಿ ಸತ್ಯ ಯಾನು ಇನಿಕ್ ಯಾನು ಅಪಗನೆ ಬೈಯಾಗಿ ಏನ್ ಒಂಜಿ ಪುಂಡಿ ಇಲ್ಲಾರ್ದು ಪತೊಂದು ಬರ್ತದೆ ಯಾನು ಬುಲ್ತೊಂದೇ ಸುತ್ತು ಬರ್ತದೆ ನೀ ಬಟ್ರೇಡ ಕೇಳನೆ ಬಟ್ರೇಡೆಲ್ಲ ಬುಲ್ತೊಂದೇ ಅರಿಕೆ ಮಲ್ಪೆರವಂತಾನೆ ನಾನು ಗೊತ್ತಿದ್ದದು ಮಲ್ದಿನ ಅತ್ತಪ್ಪ ಹೆಂಗೆ ಇತ್ತೆಲ್ಲ ಕಣ್ಣ ನೀರು ಬರೋದುಂಡು ಹೆಂಗೆ ಗೊತ್ತು ಚಂದ ಯಾನು ನಿನ್ನ ಸೇವೆಗಿಂದೇ ಕೊಡ್ತೀನಿ ತಪ್ಪಂಡಿ ನನ್ನ ಮಾಪು ಮಲ್ಪು ಅಂಚ ಅವು ಅಡಿಗೆ ಸರಿ ಅಂಡಿ ಐಡ್ದು ಬುಕ್ಕ ಇನಿ ಮುಟ್ಟ ಎಂಗ್ಲನ ಅಣ್ಣೆಲ್ಲ ನರೇಂದ್ರ ರೈಕುಲ್ಲ ಅತಂಡ ಯಾನ ಆವಡು ಉರ್ದಿಲ ಗುತ್ತುದಕ್ಕಲ ಆವಡು ರಾಮಪ್ರಸಾದ್ ರೈಕಲ ಆವಡು ಅನಸೂಯಕ್ಕ ಆವಡು ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರಾವಡು ಭಾರಿ ನಿಷ್ಠೆಡು ದೇವಸ್ಥಾನದ ವಿಶೇಷ ಸೇವೆ ಮಲ್ತೊಂದುಲ್ಲೇರು
ಮುರಣಿ ಒಂಜಿ ಅನುದಾನ ತಿಕ್ಕಂಡು ಐಟ್ ಮಿತ್ತಿ ಇಂಟರ್ಲಾಕ್ ಪಾಡ್ಪಾಯರು ಅಂಚ ಅದು ಪೋಂದುಂಡು ಜನಕಲ್ನ ಸೇರಿಗೆ ಜನಕಲ್ನ ದೇಣಿಗೆ ಜನಕಲ್ನ ಪ್ರೀತಿ ಭಕ್ತಿ ನೆತ್ತ ಅಂದು ಅನಂತಾಡಿದ ಈ ಕರಿಂಕದ ಮಣ್ಣಿಗೆ ತಿಕ್ಕೊಂದುಂಡು ಅಂಚ ಅದು ಮೂಲು ಗೌರೀಶ್ ಶೆಟ್ಟಿ ಪನ್ಪುನಾರು ಮ್ಯಾನೇಜರ್ ಆದುಲ್ಲೇರು ಕರಿಂಕ ಕ್ಷೇತ್ರಡು ಈ ಕ್ಷೇತ್ರಡು ದುರ್ಗಾ ಪರಮೇಶ್ವರಿ ಅತ್ತಂದೆ ಬೇತೆ ಓ ದೇವೆ ದುರ್ಗಾ ಪರಮೇಶ್ವರಿ ಅತ್ತಂದೆ ಮಹಾಗಣಪತಿ ದೇವರನ ಸನ್ನಿಧಾನ ಐಡ್ದು ಬುಕ್ಕ ಪಿಲಿಚಾಮುಂಡಿದ ಸಪರಿವಾರ ದೈವಲು ಪಿದೈ ನಾಗನ ಕಟ್ಟೆ ಉಲೈ ತೀರ್ಥದ ಬಾವಿ ಉಂಡು ಪುಷ್ಕರಣಿ ಐನ ಪುಷ್ಕರಣಿ ಐಟದಾಲ ಮೀಪುಣೆ ಇಜ್ಜಿ ದೇವರ ಮೀಪುಣ ಜಲಕವಪಿನ ಇಜ್ಜಿ ದಾಲ ವರ್ಷದ ಜಾತ್ರೆ ಮಾತ್ರ ಪುಷ್ಕರಣಿಗೆ ದೇವರು ಸುತ್ತು ಬರ್ತದೆ ಪುಷ್ಕರಣಿದ ತೀರ್ಥನ ಎದುರದ ಮಂಟಪಡಿ ತಲಿಪು ಕೊರ್ದು ದೇವರು ಪೊಣ್ಣೆಮಾರಿಗೆ ಪೋಪುನಿ ಮಿತ್ ಫಸ್ಟ್ಗೆ ಮಿತ್ ಕಟ್ಟೆಗೆ ಪೋಪುನಿ ಕಟ್ಟಿರ್ದು ಇಡಿಗೆ ಮುಳ್ತುರ್ದು ಪೊಣ್ಣೆಮಾರದ್ದು ಬತ್ತದು ವಸಂತ ಮಂಟಪ ಅವಳು ಉಜ್ಜಾಳ್ದು ಕುಲ್ಲುವೇರು ಐಡ್ದು ಕೊಂಚ ಸುತ್ತು ಬರ್ತದೆ ಗರ್ಭಗುಡಿ ಕುಲ್ಲುದು ದೇವರನ್ನು ತೂಗ್ಯರುಂಡು ಅವು ಬಾಕಿ ಕಡೆಗೆ ಪಲ್ಲಕ್ಕಿ ಉತ್ಸವ ಆಪಿನಂಚಿನ ಉಜ್ಜಾಲ ಕುಲ್ಲು ತೊಟ್ಟಿಲು ಸೇವೆ ಮಲ್ದಿಲ್ಲ ಅಂದ್ ಮುಲ್ಪದ ಒಂದು ಜಾತ್ರೆದ ಸಮಯಡು ಬ್ರಹ್ಮವಾಹಕರಾದ ಪುತ್ತೂರದ ಬಾರಿ ಎಂಗಲ್ನ ಬಾರಿ ಆತ್ಮೀಯರು ಎಂಗಲ್ನ ಗೌರವಾನ್ವಿತರ ನಂಚಿನ ರಾಧಾಕೃಷ್ಣ ಪುತ್ತೂರಾಯರು ಸೇವೆ ಮಲ್ಪೆರು ಬರ್ಪೇರು ಇತ್ತೆ ಈ ಮುಲ್ಪೊಂಜಿ ರೇಖಾಡು ಪಂಡರು ದೇವಸ್ಥಾನದ ಉಳ್ಳಾಯ್ಡು ಒಂಜಿ ಎಲ್ಲಿಯ ಒಂದು ನಮ್ಮ ಗುವೆಲ್ದ ಲೆಕ್ಕ ಉಂಟು ಉಗ್ಗೆಯಲ್ಲಿ ಗುವೆಲ್ದ ಲೆಕ್ಕ ಉಂಟು ಮಾತ ದಿಕ್ಕಡು ಆ ಗುವೆಲ್ ಎಂಚ ಅಂದಿಕೆಯಿಂದ ನಾವು ಅಲ್ಪದ ಕ್ಷೇತ್ರದ ಅರ್ಚಕೆರೆಗೆ ಮೀಯರೆ ಮಲ್ಪಿನ ವ್ಯವಸ್ಥೆ ಅಣ್ಣ ಮುಲ್ಪ ಎಂಕಲ ಬಣ್ಣಗಲ್ಲ ಅವೇ ವ್ಯವಸ್ಥೆ ಎನ್ನದಿತ್ತ ಇರು ಬಂಡರ ಅವು ಹತ್ತು ಅವು ದೇವಿಗೆ ಅಭಿಷೇಕ ಆಪಿನಂಚಿನ ಒಂಜಿ ಗುವೆಲ್ ಐನ ಬಗ್ಗೆ ವಿಶೇಷ ಇದಲ್ಲ ವಿಶೇಷ ಎಂಕ್ಲು ಏನು ಎಲ್ಲಿ ಒಪ್ಪನಾಡ್ದಿಂಚಿಲ್ಲ ಆ ಗುವೆಲ್ ಉಂಡು ಐಕೆ ಇಂಚಿಪ ಬಾರಿ ಒಂಜಿ ಕೇರಳ ಸ್ಟೈಲ್ಡ್ ಒಂಜಿ ಕಲಶದ ರೀತಿಡು ಒಂಜಿ ಕಟ್ಟೆನೆ ಬ್ರಹ್ಮ ಕಲಶೋತ್ಸವದ ಟೈಮುಡು ಕಟ್ಟಿರು ಅಪಗ ಭಟ್ರು ಮೀಯರೆ ಎದುರದ ಕಿರಿಕ್ ಪೋಂದಿತ್ತೇರು ಅಪಗದ ಭಟ್ರ ನಕಲ್ ಕಿರೀಟ್ ಮೀದು ಬರ್ತದ ಒಂದು ದೇವಿಗೆ ಅಭಿಷೇಕ ಹೋಗು ಮಾತ್ರ ಇತ್ತ ಎಂಜಿನ ಅದನ್ನು ಬಂಡ ಇತ್ತ ಈ ಗುವೆಲಿ ಉಗ್ಗೆಲು ಉಂಡು ಹೂವು ಉಂಡ ಐಡ್ದು ನೀರು ಖಾಲಿ ಅಭಿಷೇಕ ಹೋಗು ಮಾತ್ರ ಐತ ಆಪೆಗೆ ಟ್ಯಾಂಕ್ ಉಂಡು ಬೋರ್ದ ಐಟ್ ಮಿತ್ ನೀರು ಉಪ್ಪುಂಡು ಟ್ಯಾಂಕ್ ಉಂಡು ಆ ಟ್ಯಾಂಕ್ ಹಿಡಿದು ಎತ್ತದ ಭಟ್ರ ನಕಲ್ ಮೀಪೇರು ಒಂದು ಕೇವಲ ದೇವಿಗೆ ಅಭಿಷೇಕ ಮಾತ್ರ ಅಭಿಷೇಕ ನಮಕ್ ಭತ್ತನಕ್ಲಿಗೆ ತೀರ್ಥೋಗು ಮಾತ್ರ ಅಂದ್ ಅತ್ತು ಈ ಕರಿಂಕ ದುರ್ಗಾ ಪರಮೇಶ್ವರಿ ನಮ್ಮ ಜನಕಲೆಗೆ ಎಂಚ ಅಂದಿಕೆಂಡ ಒಂಜಿ ಉಲಾಯಿಡ್ ಉಪ್ಪು ನಂಚಿನ ಒಂಜಿ ಕ್ಷೇತ್ರ ಐನ ಕಾರಣಿಕದಾದ ಅಂದ್ರೆ ಅಡಿಗೆ ಬರ್ತದೆ ಅನುಭವಿಸ ಏನಕ್ಲೆಗಿಲ್ಲ ಪಾತಿ ನಂಚಿನ ಸತ್ಯಗಡನ ನಕ್ಲೆಗೆ ಮಾತ್ರ ಖಂಡಿತ ಈ ಕ್ಷೇತ್ರಕ್ಕೆ ಬರ್ತದೆ ಒಂಜಿ ಸುಮಾರು ಜನ ಎಂಕ್ಲ ಪಂಡೇರು ಯಾಲ್ನಕ್ಕೆ ಅಂದೆ ಕಣನೀರು ಪಾಡೊಂದು ಬರ್ತದೆ ಓ ಕೇಣಂದಾಣಲ್ಲ ಕರಿಂಕದ ದುರ್ಗಾ ಪರಮೇಶ್ವರಿ ಬುಡ್ದು ಪಾಡು ಜೊಲು ಒಂದು ದೇವೇರ್ ನೆಟ್ ಅನಂತಾಡಿ ನೆಟ್ಲ ಮುಡ್ನೂರುಡು ಅನಂತಾಡಿ ಅಪ್ಪೆ ಉಳ್ಳಾಳತಿ ದೈವ ನೆಟ್ಲ ಮುಡ್ನೂರು ಕರಿಂಕಡೆ ದುರ್ಗಾ ಪರಮೇಶ್ವರಿ ಅಪ್ಪಗ ಈ ಮಣ್ಣುಡು ಬತ್ತದು ಒಂಜಾತ್ ವಾ ವಿಚಾರಕ್ಕೆ ಬತ್ತದು ವಾ ಪರಕೆನು ಪಂಡಂದಾಂಡ ಅಲ್ಪ ಕೆಲಸ ಆಪುಂಡು ಅದು ನನ್ನ ಮನಸ್ಸು ಅಭಿಷ್ಟುಲು ನೆರವೇರಿಸಬಾರ್ದು ಹೆಚ್ಚಿನ ಕೆಲಸಲು ಆತನು ಇರೆಗೆ ವಿದ್ಯಾಭ್ಯಾಸಲಿಗೆ ಪರಕೆ ಪಂತನ ಆತಂಡು ಹೈಯರ್ ಸ್ಟಡೀಸ್ಗೆ ಐಡ್ದು ಬುಕ್ಕ ಹೈಯರ್ ಸ್ಟಡೀಸ್ ಆದ ಬೇಲೆ ತಿಕ್ಕೇರೆ ಐಡ್ದು ಬುಕ್ಕ ಮದಿಮೆಗೆ ಜೋಕ್ಲ ಒಂದು ನಕ್ಲೆಗೆ ಪರಕೆ ಬಂತನ ಒಂಜಾತ್ ಜೋಕ್ಲ ಐನ ನಿದರ್ಶನಲ್ಲ ಅಕ್ಲೆ ಬಂಗಾರದ ಚೈನ್ ಕಾರದ ಗೆಜ್ಜೆ ನೆನ್ನು ಪೂರ ಕೂರ್ತನ ದೇವರಿಗೆ ಇತ್ತೆಲ್ಲ ಪಾಡುವ ನಮ್ಮ ಐಡ್ದು ಬುಕ್ಕ ಈ ರೋಗ ರುಜಿನ ಶಿರೋರೋಗ ಕೆಲವು ಜನಕ್ಕೆ ವಾಸಿ ಆಯ್ನ ನಿದರ್ಶನ ಉಂಡು ಬುಕ್ಕ ಎಂಚಿನ ಈ ನರಂಬುದ ಅಂಚ ಕೆಲವು ನರಂಬುಲಿನ ಪರಕ್ಕೆ ಮಾತ ಬರ್ಕೊಂಡು ಈತ ವ್ಯವಸ್ಥೆಗೆ ಪರಕ್ಕೆ ಈತ ವಿಚಾರಗಳು ನಮ್ಮ ಕರಿಂಕ ದುರ್ಗಾ ಪರಮೇಶ್ವರನ ಕ್ಷೇತ್ರ ಉಂಟು ವರ್ಷದ ಜಾತ್ರೆ ನವರಾತ್ರಿ ಉತ್ಸವ ಚೌತಿ ಮೇ 1-2ಗೂ ಕರಿಂಕ ದುರ್ಗಾ ಪರಮೇಶ್ವರಿನ ಉತ್ಸವ ಅವು ಕಾಲಚಕ್ರಗೆ ಅನುಗುಣವಾದ 2-3 ಆಪುಂಡು ಈಜಿನ 1-2 ಫಿಕ್ಸ್ 1 ರಾತ್ರಿ 2ಗೂ ಮಧ್ಯಾಹ್ನ ದರ್ಶನ ಬಲಿ ಅಂಚ ಒಂಜಾತ್
ಹೆಚ್ಚಿನ ಜನಕುಲು ಈ ದೇವಸ್ಥಾನಕ್ಕೂ ಬತ್ತದು ಅಕಲ್ನ ಬೇನೆ ಬೆಸರಿಗೆ ದೇವರಡ ಪಂಡೊಂದು ಅಕ್ಲೆಗೆ ಬತ್ತನಂಚಿನ ಕಷ್ಟನು ದೂರ ಮಲ್ತನಂಚಿನ ವಿಷಯಲು ಒಂಜಾತ್ ಇಡೆ ಬತ್ತದ ಒಂಜಾತ್ ಪರಕ್ಕೆಲ್ಲ ಭಕ್ತ ಜನ ಮಂದಿರ ಸೇರ್ದು ದೇವಿನ ಪಾದುಗು ಒಪ್ಪಿಸೈನ ಉದರ್ಮೇಲು ಮೂಲ ನಂಗೆ ತಿಕ್ಕುವ ಅಂಚಾದ ಹೆಚ್ಚಿನ ಭಕ್ತ ಮಂದಿಲು ಕರಿಂಕ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಬಲೆ ನಿಖಲ್ನ ಒವ್ವ ಅಭಿಷ್ಟಲು ಉಲ್ಲನ ಐನ ಅಪ್ಪೆಡ ಪಲ್ನೆ ಅಪ್ಪೆ ಖಂಡಿತ ನಿಕ್ಲೆಗೆ ಐನ ನಿಖಲ್ನ ಬಂಗೋಲಿನ ತಟ್ಟದ ದೂರ ಮಲ್ಪುನ ದಿನ ದೂರಜ್ಜಿನ ಪಂಡೊಂದು ಹೆಚ್ಚಿನ ಸಂಖ್ಯೆಡು ಈ ಕರಿಂಕ ಕ್ಷೇತ್ರದ ವಿಷಯ ಮಹಿಮೆ ಮಹಾತ್ಮೆ ಅಪ್ಪೆನ ಸಾನ್ನಿಧ್ಯದ ಇರವು ಗೊತ್ತುಜಾಂದನಂಚಿನ ಕೆಲವೊಂಜಾತು ವೀಕ್ಷಕ ತೌಳವ ಮಾಣಿಕ್ಯದ ವೀಕ್ಷಕ ಬಂದುಳಿಪ್ಪೇರು ನಿಖಲು ಮಾತಿರ್ಲ ಹೊರ ಒಂಜಿ ಸರ್ತಿ ಕರಿಂಕ ಕ್ಷೇತ್ರಗೂ ಬಲೆ ಮುಲ್ಪದ ವೈಬ್ರೇಷನ್ ನಿಖಲು ತೂಲೆ ನಿಖಲು ಅನುಭವಿಸಲೆ ಅಪ್ಪೆನ ಸಾನ್ನಿಧ್ಯಡು ನಿಖಲ್ನ ಕಷ್ಟವನ್ನು ಪಂಡೊಲ್ಲೆ ನಿಖಲಿಗೆ ಮಾತಿರೆಗಲ ಎಡ್ಡೆವಡೆಂದು ಈ ಪೊರ್ತುಡು ಪಂಡೊಂದು ತೌಳವ ಮಾಣಿಕ್ಯ ಈ ಚಾನಲ್ದ ಮಾತ ವೀಕ್ಷಕ ಬಂಧುಲೆಗೆ ಕುಡೂರ ಬುಕ್ಕುರ ಚೇತನ್ ರೈ ಮಾಣಿ ಎನ್ನ ಮೋಕೆದ ಸೊಲ್ಮೇಲು ನಿಕ್ಲೆಗಾವು ಚೇತನ್ ರೈ ಮಾಣಿದೈ ಅನಂತಾಡಿ ನೆಟ್ಲ ಮುಡ್ನೂರು ಗ್ರಾಮುಡು ಎಂಚಾನ್ ಬಂದುಲೆ ಎನ್ನ ಗ್ರಾಮ ನೆಟ್ಲ ಮುಡ್ನೂರು ಅನಂತಾಡಿ ಆಂಡ್ಲ ಯಾನು ಫಸ್ಟಿಗೆ ಸುರೂಕು ಎನ್ನ ಮೋನೆಗೆ ನಾಟಕಡು ಸಾಮಾಜಿಕ ರಂಗೋಡು ಬಣ್ಣ ಪಾಡ್ನೆ ಮಾಣಿ ಯುವಕ ಮಂಡಲುಡು ಐಕ್ ಬೋಡಾದು ಇನಿಕ್ಲ ಆ ನೆಂಪುಗು ಬೋಡಾದು ಮಾಣಿ ಚೇತನ್ ರೈನ್ ಮಾತ್ರ ಪಾಡ್ನೆ ಅತ್ತಂದೆ ಎಂಕಲ್ನ ಊರ್ದ ಎಂಕಲ್ನ ಗ್ರಾಮನು ಮರತದ ಖಂಡಿತ ಅತ್ತಂದು ಈ ಪೊರ್ತುಡು ಪನ್ನೊಂದು ಮಾತೆರೆಗ್ಲ ಕುಡೋರ ಬುಕ್ಕರ ನಮಸ್ಕಾರ ಪನ್ನೊಂದುಲ್ಲೆ ಸೊಲ್ಮೇಲು ನಮಸ್ತೆ ನಾನು ಗೌರಿ ಶೆಟ್ಟಿ ಮುಲ್ಪ ಕಾರ್ಯಾಲಯ ಪ್ರಬಂಧಕ್ಕೆ ಅದು ಕಾರ್ಯನಿರ್ವಹಿಸೊಂದುಲ್ಲೆ ಅಂಚಾದ ಯಾನು ಎಂಕ್ ದುಂಬು ಮೂಲೊಂಜಿ ಉಸರ್ಜನೆ ಆದಿತ್ತು ಎಂಕ್ ಆರೋಗ್ಯದ ಸಮಸ್ಯೆ ಪುನಾಗ ಡಾಕ್ಟರ್ ನಡೆ ಬೋದಿತ್ತೆ ಒಂಜಿ ಸ್ಟೋನ್ ಪಂಡದ ಆದಿತ್ತು ಎಂಕ್ ಅಂಚ ಕಲ್ಲು ಪೋಪುಜಿ ಒಂಜಿ ಆಪರೇಷನ್ ಆವಡು ಪನ್ಪುನ ಉದ್ದೇಶ ಪಂಡದಿತ್ತೆ ಅಕ್ಲು ಯಾನ್ ಅಂಚಾದ ಸೀದಾ ದೇವಾಲಯ ಬತ್ತದ ಅರ್ಚಕೆರಡು ಒಂಜಿ ಪ್ರಾರ್ಥನೆ ಮನ್ಪದು ಒಂಜಿ ಸಂಕಲ್ಪಲ ಸಂಕಲ್ಪ ಮನ್ಪದು ಅರ್ಚಕೆರ ಪ್ರಸಾದ ಕೊರ್ದು ಎಂಕ್ ಒಂಜಿ ಆಯುರ್ವೇದಿಕ್ ಮರ್ದುಗೆ ಅನ್ ಪೋಯೆ ಆ ಮರ್ದು ಎಂಕ್ ಒಂಜರ ತಿಂಗೊಳ್ಡು ಆ ಕಲ್ಲು ಪಿದೆ ಬತ್ತುಂಡು ಐದಕ್ಕೆ ಬೋದು ಸ್ಕ್ಯಾನಿಂಗ್ ಮನ್ಪನಾಗ ಡಾಕ್ಟ್ರ್ ಬಂಡೇರು ಈರ್ನಂದು ಒಂಜಿ ಪವಾಡ ಇದು ದೇವದೇವರು ಈರ್ನೊಟ್ಟಿಗೆ ಉಳ್ಳೇರು ಪಂಡದು ಎಂಕ್ ಮರ್ದು ಕೊರಿಯರು ಪಿರ ಅಂಚಾದ ಯಾನ್ ಪಿರ ಸಂಕಲ್ಪ ಮಂತನೆ ಯಾನು ಮುಲ್ಪ ಅರ್ಚಕರಡ ಪಂಡದು ಬತ್ತದು ಸಂಕಲ್ಪ ಮಂತೆ ಅಂಚಾದಿ ಪುನಾಗ ಈ ದೇವಾಲಯದ ಮಿತ್ತ ಎಂಕ್ ಮಸ್ತ್ ನಂಬಿಕೆ ಉಂಡು ಈ ದೇವರನ ಮಿತ್ತ ಅಪ್ಪೆನ ಮಿತ್ತಲ ಎಂಕ್ ಮಸ್ತ್ ನಂಬಿಕೆ ಉಂಡು ಅಂಚಾದ ಈ ನನಾತ್ ದುಮ್ಮುಗು ಏರು ಭಕ್ತೇರು ಬರ್ಪುನಲ ಈ ದೇವಾಲಯಕ್ಕೆ ಬತ್ತದು ಸಂಪರ್ಕಿಸಬಂದಿತ್ತಂಡ ದೇವಾಲಯದ ನಂಬರ್ ಉಂಡು ಆ ನಂಬರ್ ഞാനിತ್ತೆ ಪನ್ಪೆ ಆ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪಲಿ ಸಾದಿ ಗೊತ್ತಿಜಿನ ಪೂರ ವಿಷಯಗಳ ಕಾಂಟ್ಯಾಕ್ಟ್ ಮಂತದ್ದು ಆ ನಂಬರ್ದ ಮುಖಾಂತರ ಬರೋಲಿ ನಂಬರ್ನ ನಿಕ್ಲೆ ಆ್ಯಡ್ ಮಂತೊನ್ನೆ 9740286662 ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಂತದ್ದು ದೇವಾಲಯನ ಸಂಪರ್ಕಿಸವಲಿ ನಮಸ್ಕಾರ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಕರಿಂಕ ಈ ಕ್ಷೇತ್ರಗೆ ನಿಖಲು ಬರಡುಂದಾಂಡ ಒಂಜು ವೇಳೆ ಕುಡ್ಲಾಡ್ದ ನಿಖಲು ಬರ್ಪಾರಂದಾಂಡ BC ರೋಡು ಕಡತ್ತದು ಮಾಣಿಡ್ದು ಪುತ್ತೂರು ಬರ್ಪಣಂಚಿನ ಮಾರ್ಗೋಡು ಬದದು ಕೊಡಾಜದಲ್ಪ ಬಳತೆಗೆ ದೆತ್ತೊಂದು ಅನಂತಾಡಿ ಶ್ರೀ ಉಳ್ಳಾಳ್ತಿ ದೈವಸ್ಥಾನದ ಬಾರಿಮಲ್ಲ ಮಹಾದ್ವಾರ ಉಂಡು ಆ ಮಹಾದ್ವಾರದ ಉಲಯಡೆ ಬತ್ತನಂದಾಂಡ ಸೀದ ಬತ್ತಿನ ಜಾಗೆನೆ ಅವು ಕರಿಂಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಆ ಮಾರ್ಗ ನೇರ ಪೋಣುಂದಾಂಡ ಅವು ವಿಟ್ಲ ಭಾಗಗೆ ಎತ್ತುಂಡು ಪುತ್ತೂರುಡು ಬರ್ಪುಣದಿತ್ತನಂದಾಂಡ ನೇರಳ ಕಟ್ಟೆ ಕರಿದು ಕೊಡಜದಲ್ಪ ಎಡತ್ತೆಗೆ ದೆತ್ತೊಂದು ಉಳ್ಳಾಳ್ತಿ ಅಮ್ಮನ ಮಹಾದ್ವಾರದ ಅಡಿಟೆ ಬತ್ತಾರಂದಾಂಡ ಕರಿಂಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಪುಣ್ಯದ ಮಟ್ಟಿಲ ನಮಕ ತೋಜುಂಡು ಸುತ್ತಗಿ ಪಚ್ಚೆ ಪಜೀರಡು ಉಪ್ಪು ನಂಚಿನ ನಡುಟು ಕೈ ಬೀಜಿದು ಅಪ್ಪೆ ಜೋಕಲೆನ್ ಲೆತ್ತಿಲಕ ಲೆಪ್ಪು ನಂಚಿನ ಕ್ಷೇತ್ರನೇ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಕರಿಂಕ ಈ ಕ್ಷೇತ್ರಗೆ ಬಲೆ ನಮ್ಮ ಕಷ್ಟನು ಮಾತ ಮಾಜಾವು ನಂಚಿನ ಜಾಗೆ ಈ ಮಣ್ಣು ಎಂದು ಪಣಪನಂಚಿನ ಪಾತ್ರವನ್ನು ಪಣ್ಣೊಂದು ನನೊಂಜಿ ಎಗ್ಗೆಡು ನಿಖಿಲ್ನ ಎದುರುಗು ಬರೆರುಳ್ಳ ಅಡೆಮುಟ್ಟ ಮಾತ ವೀಕ್ಷಕ ಬಂಧುಳೆಗೆ ಸೊಲ್ಮೆಲು